ತುಳುವನಾಡು ಬೆರ್ಮೆರೆ ಸೃಷ್ಟಿ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ಅಂತ ಪಣಪ ಅಂಚಿತ್ತಿನ ಕಾರಣಿಕದ ತುಳುವ ನೆಲಟ್ಟು ಅಸಂಖ್ಯ ದೇವ ದೈವಸ್ಥಾನಗಳೇ ನಮ್ಮ ತುಪ್ಪ ಬಂದುಳೆ ತುಳುವನಾಡದ ಜನಮಂದೆ ಪ್ರಕೃತಿನ ಆರಾಧನೆ ಮಲ್ತೊಂದಿತ್ತೇರು ಅಂಚಿತ್ತಿನ ಪ್ರಕೃತಿದ ಉಳೈ ಅಡಂಗಿನಂಚಿತ್ತಿನ ಶಕ್ತಿದ ಚರಿತ್ರೆಲೇನು ಏಳು ಇರ್ಲು ಎನ್ಮ ಪಗೆಲ್ ನಮ ಓದ್ಯಂದಾಣ್ಲ ಮುಗ್ಯಂದು ಅಂಚಿತ್ತಿನ ಪ್ರಾಚೀನ ಕ್ಷೇತ್ರಗಳನ್ನ ಪುಣ್ಯ ನಡೆಕೆ ಪೋವಡು ಅಲ್ತ ವಿಶೇಷವಾಯಿನಂಚಿತ್ತಿನ ಸಾನ್ನಿಧ್ಯದ ಮೂಲ ಕಥೆಗಳೇನು ಚಾರಿತ್ರಿಕ ಕಥೆಗಳೇನು ಐತಿಹಾಸಿಕ ಕಥೆಗಳೇನು ಪೂರ ನಮ ಸಂಗ್ರಹ ಮಲ್ತದು ದಾಖಲೆ ಮಲ್ತದು ಅವೇನು ದುಂಬುದ ಪೀಳಿಗೆಗೆ ದಾಂಟವಡು ಪಂಡದು ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ವಿಶೇಷವಾದ ದಾಖಲೀಕರಣ ಯೋಜನೆದನ್ವಯ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ತುಳುನಾಡ ದೈವದ ನೆಲೆ ಅಂಚಿತ್ತಿನ ಪುಣ್ಯ ದೈವದ ನೆಲೆ ಕಾರ್ಯಕ್ರಮಟ್ಟು ನಮ ಇನಿ ಬತುದುಂತಿನಂಚಿತ್ತಿನ ಮಮಲ್ಲ ಪ್ರಾಚೀನ ಕಾರಣಿಕದ ಕ್ಷೇತ್ರ ಕೊಡಂಚೀರದ ಪುಣ್ಯದ ಮಣ್ಣು ಮೂಲು ನಮ ತುಳುನಾಡದ ಇತಿಹಾಸದ ಪುಟುಕ್ಲೇನು ಬುಡುಪನಾಗ ನಾಗಗೆ ಕೋಲ ನಡಪುಂಡೋ ಬೆರ್ಮೆರೆಗೆ ಕೋಲ ನಡಪುಂಡೋ ನಾಗ ಕಣ್ಣಿಕೆ ಕಣ್ಣಿ ಉಳ್ಳಾಲ್ತಿಗೆ ಕೋಲ ನಡಪುಂಡೋ ಅಂದು ನಿಕುಲು ಬಲೆ ಕೊಡಂಚೀರದ ಮಣ್ಣಗೆ ಬತ್ತೂಲೆ ಅವಳು ನಿಕ್ಲಿಗೆ ಬೆರ್ಮೆರ್ನ ಕೋಲ ಸರ್ಪ ಕೋಲ ಅಂಚೆನೆ ಕಣ್ಣಿ ಉಳ್ಳಾಲ್ತಿನ ಬಾರಿ ಪುರ್ಲ ಕಂಠದ ವೈಭವದ ಕೋಲ ತುಯ್ಯರ್ತಿಕೊಂಡು ಆತ ಮಾತ್ರ ತಂದೆ ತುಳುವನಾಡಿನ ನಾಗಗೆ ಮೂಲತವಾದ ತನುವೈತೊಂತಿನ ಕುಲಿಯೇರು ಕೇಂಡ ಅವು ಬೈಲಬಾಕುಡೇರು ಪಣಪುನಕ್ಕೆ ಈ ಕ್ಷೇತ್ರ ಬಾರಿ ಪ್ರಾಚೀನವಾಯಿನಂಚಿತ್ತಿನ ಐತಿಹ್ಯದೊಟ್ಟಿಗೆ ನಿಖಿಲಿಗೆ ದಾಖಲೆಯನ್ನು ಕೊರೊಂದುಂಡು ಅಂಚಿತ್ತಿನ ಪುಣ್ಯಕ್ಷೇತ್ರದ ಸತ್ಯುಳ್ನ ಕಾರ್ಣಿಕದ ನೆಲಕ್ಕೆ ನಮ್ಮ ಪೋಕ ಅಲ್ತ ಕಾರ್ಣಿಕದ ಕಥೆಕ್ಕಲೇನು ನಮ್ಮ ತೆರಿಯೋನುಗ ಆತ ಮಾತ್ರ ತಂದೆ ಮುಳ್ತ ಒಂಜಿ ಮೂಲ ಬೈಲ ಬಾಕುಡೇರ್ನ ಪೆರಿಯಾಕಳ್ಳ ನಮ್ಮ ಪಾತ್ರೆ ಕತೆ ಮಲ್ಪುಗ ಬಲೆ ಈ ಪುಣ್ಯಕ್ಷೇತ್ರದಂಚಿ ನಮ್ಮ ಪೋಕ ಆದಿ ನಾಗಬ್ರಹ್ಮ ಕಣ್ಣಿ ಉಳ್ಳಾಲ್ತಿ ಗೋವಿಂದ ಜುಮಾದಿ ಈ ಪುಣ್ಯಕ್ಷೇತ್ರ ಅವಲನಕ್ಕೆ ಉದಿಪು ಕ್ಷೇತ್ರ ಅಂದೇ ಪುದರೆ ಅಂಚಿತ್ತಿನ ಕೊಡಿಂಚೀರಿದ ಪುಣ್ಯ ಬನುಟು ನಮ್ಮಲ್ಲ ಈ ಕ್ಷೇತ್ರಡು ಆ ನಾಗದೇವರಿಗೆ ಬೆರ್ಮೆರೆಗೆ ತನುಮೈಪುನಂಚಿತ್ತನ ಹಕ್ಕು ಮೂಲು ಏರೆಗಂದ ಕೇಂಡ ಅವು ಬೈಲಬಾಕುಡೆರೆಗೆ ಮುಲ್ತ ಉದಿಪು ಕ್ಷೇತ್ರದ ಒಂದು ವಿಶೇಷವಾದ ಆಡಳಿತ ಸಮಿತಿದ ಅಧ್ಯಕ್ಷರಾದಿಪ್ಪುನಂಚಿತ್ತಿನ ಪದ್ಮನಾಭ ಅಂಗಡಿ ಪದವು ನಮ್ಮೊಟ್ಟಿಗುಳ್ಳೇರು ಆರಡ ನಮ್ಮ ಪಾತ್ರೆ ಕತೆ ಮಲ್ಪುಗ ಪದ್ಮನಾಭಣ್ಣ ಸೊಲ್ಮಿನ ಭಾರಿ ರೋಮಾಂಚನ ಪುಂಡು ಈ ಪ್ರಕೃತಿದ ನಡುತ್ತ ಈ ಕ್ಷೇತ್ರಕ್ಕೆ ಬರ್ತದೆ ಮೂಲು ನಾಗದೇವರಿಗೆ ನಿಖಲ ವಂಶ ಪಾರಂಪರ್ಯವಾದ 14 ಕ್ಷೇತ್ರಡು ತನುಮೈಪನಕುಲು ನಿಖಲೊಂದು ಗೊತ್ತಾಂಡು ಈರೇ ತನುಮೈಪನಿಟ್ಟು ಇರ್ನ ಕೊಡಂಜಿ ಗುರುಕಾರನೊಟ್ಟಿಗೆ ಈರೇ ತನುಮೈ ತಂದುಳ್ಳಾರೆ ನಾಗದೇವರಿಗೆ ಈ ನಾಗದೇವರನ್ನ ಮುಲ್ತ ಬೆರ್ಮೆರು ಬೊಕ್ಕ ಈ ಒಟ್ಟು ಶಕ್ತಿಲ್ನ ಒಂಜಿ ಸೇವೆಲ್ ಪೂರ ಏಪ ನಡಪು ನಾಗಗೆ ತನುಮೈಪ ನಿಕುಲು ಏಪ ಆ ನಾಗರ ಪಂಚಮಿದಾನ ಮೂಲತವಾದ ನಾಗರ ಪಂಚಮಿದಾದಿ ಆನಿತ್ತಂಡತ್ತ ಬೇಷ ಸಂಕ್ರಾಂತಿ ಪಗೆತ್ತಂಡ ನಾಗರ ಪಂಚಮಿಗೆ ನಾಗರ ಪಂಚಮಿದಾನಿ ನಿಕುಲು ತನುಮೈಪುನ ನಾಗರ ಪಂಚಮಿದಾನೆ ನಿಕುಲಿತ 14 ಕ್ಷೇತ್ರ ಉಂಡು ನೀಟಾಗಿ ಏತ ಕ್ಷೇತ್ರದಕ್ಕೂ ಬರ್ತದೆ ತನುಮೈಪರೆ ಬರ್ಪೇನೆ ಹಾಂ ಹಾಂ ನಿಖಲ ವಂಶದ ಒಂಜಿ ಕವರ್ ಒಂದುಂಡ ನಿಕುಲಿತ ಬಾಕುಡೆ ರತ್ತಂದ ಬೇತಕುಲು ಇಡೆ ಪೇರ ಪಂಪೆರ ತನಕ ಅಕುಲ್ ಕಂತಿನ ತನು ನಿಕುಲೇ ಮೈಪುನು ಅವು ಎಂಚಿನ ಪೂರ ಮೈಪರ ಪೇರು ಬೊಂಡ ಪೇರು ಬೊಂಡ ನಿಕುಲು ತನು ಮೈಪರ ಐದೊಕ ನಿಕುಲು ತಂಬಿಲದಾಲ ಬಲಸುನಂಚಿತ್ತನ ಕ್ರಮ ಪೊರಿ ಪೊದ್ದೊಲಿಂಚ ಬಲಸುನಂಚಿತ್ತ ಖಾಲಿ ತನು ಮಾತ್ರ ಮೈಪುನು ಈ ರೇಟ್ ನಮ್ಮ ಪೊರಿ ಪೊದ್ದೊಳು ದಾಲಜ್ಜಿ ಬೆಲ್ಲ ದಾರಜ್ಜಿ ಬೊಂಡ ಕೊಡ ತೀಪರ ಬೊಂಡ ಮೈಪುನಿ ಮಾತ್ರ ಅವಿಗೆ ನಿಕುಲು ಕಾಂಡೆ ನಾಗರ ಪಂಚಮಿದಾನಿ ಏತು ಬರ್ತದೆ ಸರ್ ನೀರಿತ ನಿಕುಲು ತನುಮೈ ಪೊಡನಾಂಡ ನಿಕಲ್ನಾಗ ಆಚಾರ ಇಂಚ ನಿಕುಲು ಮೀದು ಪತ್ತದೆ ಮಾಡಿ ಓಹೋ 16 ದಿನ ಶುದ್ಧೊಡುಂತೋಡು ಶುದ್ಧೊಡುಂತುನು ಮಂಡ ಇಂಚ ಮೀನು ಮಾಂಸ ಹಾಂ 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 ಹಾಂ
ಹಾಂ ಅಂಚ ಆನಿದದಿಂದಲ ಕಲಶ ಮೇಪಿನ ಅಂಚ ಬರೋದಲ್ಲ ಅಂಚ ಶುದ್ಧ ಕಲಶ ಹೋಗಿ ಸಾಪೇಶ್ವರ ದೇವಸ್ಥಾನ ಶುದ್ಧ ಕಲಶ ಮೀದು ಬರ್ಪರ ಬರ್ತದೆ 2 ದಿನ ಮೀದು ಬರ್ತದೆ 3 ನಿಕುಲು ತನು ಮೈಪರ ಕಾಂಡೆ ನಿಕುಲು ಒಂಜಿ 7 ಗಂಟೆ ಬತ್ತಾರಂದು ಎತ್ತು ಪುರ್ತು ಮುಟ್ಟ ಆತು ಊರ್ದ ಪೇರು ನಿಕಲ್ನ ಬಾಕುಡ ಸಮುದಾಯದ ಪೇರು ಒಂದೇನು ಪೂರ ಪೇರು ಬಂಡ ತನು ಮೈತದ ನಿಕಲ್ ಪಾಪು ಹಾಂ ಇತ್ತ ನಿಕುಲು ತನು ಮೈಪು ನಾವು ಪೂರ ಭೂಮಿಗೆ ಕಂತುಂಡ ಅತ್ತು ಬೇತದಲ್ಲ ಕೊರ್ಪುನ ಕ್ರಮ ಪೂರ ಭೂಮಿಗೆ ದಾನ ಒಂದು ಮೂಲ ಪರಂಪರೆ ಅನ್ವಯ ಬತ್ತಿನಂಚಿತ್ತನ ತನು ಪೂರ ಆ ಕಲ್ಲಿಗೆ ಮೈತದ ಕಲ್ಲಿರ್ದು ಭೂಮಿಗೆ ದಾನ ಹಾಕೊಂಡು ಅತೆ ಇಂಚ ಈ ಪರಂಪರೆ ಬರ್ಕೊಂಡು ಮೂಲು ಖಾಲಿ ನಮ್ಮ ತನು ಮಾತ್ರ ಸೇವೆ ಅಂತ ಬೇತೆದಾಲ ಸೇವೆ ಉಂಟ ಪೂತ ಸೇವೆ ಪೂ ಮಾತ್ರ ಕಲ್ಲು ಪಾಡ್ಯಾರು ಮಲ್ಲಿಗೆ ಮಾತ್ರ ಪೂ ಬರ್ಕೊಂಡು ಅತೆ ಊರ್ದಕ್ಲೆಲ್ಲ ಬರ್ಕೊಂಡು ಐನು ಪೂರ ಪೂ ಸಿಂಗಾರ ಮಲ್ತದ್ದು ಆರತಿ ಮಲ್ತದ್ದು ಐದು ತನು ಮಾಡಿ ತನು ಐದು ಬೊಕ್ಕ ಇತ್ತೆ ಬೇತೆ ಕಡೆ ಪಂಚಾಮೃತ ಈರೆಗೆ ಸಕ್ಕರೆ ನೆಯ್ಯಿ ಒಂದು ಪೂರ ಪಾಡ್ನ ಕ್ರಮ ಉಂಟು ತಿಗಾಪುರ ಅಂಚದಾಲ ನಮ್ಮ ದಾಲಜಿ ಖಾಲಿ ಪೇರ್ಲ ಬೊಂಡಲ ಮಾತ್ರ ಅವು ಹೊರತದ ಬೇತೆ ದಾಲ ಪಾಡ್ರೆ ಮಂಜಲ್ದ ಪೊಡಿ ನಾನೊಂದು ಓಲೆಚ್ಚಿ ಮಂಜಲ್ದ ಪೊಡಿ ಭಕ್ತರಿಗೆ ಮಂಜಲ್ದ ಪೊಡಿ ಇಲ್ಲ ಪ್ರಸಾದ ರೂಪ ಅದು ಕೊರ್ಪನಿ ಮಾತ್ರ ಹೂ ಮಂಜಲ್ದ ಪೊಡಿ ಓಹೋ ಅವು ಮಾತ್ರ ಬೇತೆ ಗಂಧ ಕೊರ್ಪನ ಗಂಧ ಬಣ್ಣ ಮಂಜಲ್ದ ಬಡಿ ಹಾಂ ಆ ತೆನೆ ಕೊರ್ಪನ ಅವು ಗಂಧ ಓಲು ಮೂಲು ಕೊರ್ಪರ ಪಿದೆ ಕೊರ್ಪರ ಒಂದು ಏತ್ ಕಾಲ ಆದಿಪ್ಪು ಇಂಚಿನ ಸಾಧಾರಣ ಮುಲ್ಪ 40 ವರ್ಷ ಮಲ್ತೊಂದುಳ್ಳಾರ ನಿಖಿಲಿಗೆ 18 ಕ್ಷೇತ್ರ ಉಂಡು ಬಣ್ಣದುಳ್ಳಾರ 18 ಕ್ಷೇತ್ರ ಉಳ್ಳ ನಿಖಿಲೇ ತನ ಮೈತೊಂದುಳ್ಳಾರ ಆಯಾಯ ಕುಟುಂಬದ ಕುಲೆ ಬಾಕುಡ ಸಮುದಾಯದ ಕುಲೆ ತನು ಮೈತೊಂದುಳ್ಳಾರ ಕೊಡೆಂಚೀರು ಉದಿಪು ಕ್ಷೇತ್ರಗೆ ನಮ್ಮ ಬೈದ ಮೂಲೊಂಜಿ ಜೀರ್ಣೋದ್ಧಾರ ಸಮಿತಿ ಮಾಡ್ತಿದ್ದಾರೆ ಬಾಕುಡ ಸಮುದಾಯದ ಕುಲು ಒಟ್ಟಾದ ಒಕ್ಕ ಊರ್ದ ಒಂಜಾತ ಗಣ್ಯರು ಪೂರ ಸೇರಿದು ನೆಕ್ಕೊಂಜಿ ಭಾರಿ ಪೊರ್ಲಕಂಟದ ಜೀರ್ಣೋದ್ಧಾರ ಮಾಡ್ತಿದ್ದಾರೆ ಈ ಬಾಕುಡ ಸಮುದಾಯದ ಮಸ್ತ್ ವಿದ್ಯಾವಂತರುಳ್ಳರು ಮಸ್ತ್ ಸಾಧಕರುಳ್ಳರು ಐಟ್ ಒಂಜಿ ಎಡ್ಡೆ ಬರವುಗಾರೆ ಶಿಕ್ಷಕೆ ಬೊಕ್ಕ ಒಂಜಿ ಸಾಹಿತ್ಯಿಕವಾದ ಎಡ್ಡೆ ಬೆನ್ಪನಂಚೆತ್ತಿನ ಮಂಗಲ್ಪಾಡಿ ಸುರೇಶ್ ಮಾಸ್ಟರ್ ನಮ್ಮೊಟ್ಟಿಗುಳ್ಳರು ಆರ್ಡ ಈ ಕ್ಷೇತ್ರದ ಪೂರ್ಣ ಕತೆ ಕೇನಗ ಭಾರಿ ಪೊರ್ಲು ಕತೆ ಬಣ್ಪೇರೆ ಸುರೇಶ್ ಅಣ್ಣ ಪಾತ್ರ ಸುರೇಶ್ ಅಣ್ಣ ನಮಸ್ಕಾರ ಸರ್ ನಮಸ್ತೆ ಭಾರಿ ಉದಿಪುದ ಭಾರಿ ಪ್ರಾಚೀನ ಕ್ಷೇತ್ರ ಇನ್ನು ಜಗತ್ತು ದೈವಾರಾಧಕ್ಕೆ ಕಣ್ಣರಲ್ಲಿ ತುಪ್ಪುನಂಚೆತ್ತನ ಕ್ಷೇತ್ರ ಖಂಡಿತ ಅವಾಗ ನೆಕ್ಕೊಂಜಿ ಭಾರಿ ಪ್ರಾಚೀನ ಚರಿತ್ರೆ ಉಂಟು ಖಂಡಿತ ಸರ್ ನೆಕ್ಕೊಂಜಿ ಕತೆ ಉಂಟು ಖಂಡಿತ ಅದು ನೀರಿನ ಕೊಂಡಾಟದ ಪಾತ್ರ ತಿಳಿತದೆ ಖಂಡಿತ ಭೂಮಿಪುತ್ರರಾಯನ ಬೈಲಬಾಕೋಡ ಸಮುದಾಯದ ಬಾರಿ ಕಲೆ ಕಾರ್ಮಿಕ ಜಿಂಜಿನಂಚಿನ ಐತಿಹ್ಯವಾಯಿನಂಚಿನ 18 ಕ್ಷೇತ್ರದ ಉದಿಪುದ ಕ್ಷೇತ್ರ ಈ ಕೊಡಿಂಚಿರದ ಮಣ್ಣು ಪಿರಾಕದ ಕಾಲುಡು ಸತ್ಯದ ಅಪ್ಪೆ ಪಳ್ಳಿತೋಕ್ರು ಬಾಕುಡ್ದಿಗೆ 77,000 ಜಡತ ಕರಿಯ ಸಂಕಪಾಲೆ ಉಂದುವೆ ಮಣ್ಣುಡು ಕಣ್ಣಿಗೆ ತೋಜಿದ್ದು ಜನನ ಕಟ್ಟಿ ಕಾಲ ಕೊರ್ದು ಆರಾಧನೆ ಮಲ್ಪೊಂದು ಪನ್ಪೇರಿಗೆ ಐಡ್ದು ಬಕ್ಕ ನಿರಂತರವಾದ ನಾಗಾಗ ಕಟ್ಟಿ ಕೋಲ ಆಂಡು ಬಂದುಲೆ ಈ ತುಳುನಾಡ್ದ ಅವೇತೋ ಸಾರಾಮಾನಿ ಸತ್ಯೋಲಿನ ನಮ್ಮ ಅನಿಕೂಟೋಡು ಐತ ಮಲ್ಪೋ ಸಿರಿಕೂಟ ಸಿಂಗಾರ ಮಲ್ಪುವ ಆಂಡ ಬಾರಿ ವಿಶೇಷವಾದ ನಾಗಗಲ ಒಂಜಿ ಮೂರ್ತ ರೂಪ ಕೊರ್ದು ಕಟ್ಟಿ ಕೋಲ ಕೊರ್ದು ಆರಾಧನೆ ಮಲ್ಪೆರೆ ಸಾಧ್ಯ ಉಂಡು ಒಂದು ಪನ್ಪುನಯನ್ ಪ್ರಾಮಾಣಿಕವಾದ ಬಕ್ಕ ಪ್ರಾಯೋಗಿಕವಾದ ತೋಷ್ಪಾದ ಕೊರ್ನ ಒಂಜಿ ಸಮುದಾಯ ಪಂಡ ಭೂಮಿಪುತ್ರರಾಯನ ಬೈಲಬಾಕೋಡ ಸಮುದಾಯ ಇಂಚಿತ್ತಿನ ಸಮುದಾಯದ ನಾಗಾರಾಧನೆ ಬರ್ಪುನಂಚಿನ ಪಂಚಶಕ್ತಿಲು ಅವು ನೇಲಿಯನ್ನೇರು ಎಲ್ಲಿಯನ್ನೇರು ಎಲ್ಯಕ್ಕೆರು ನೇಲೆಕ್ಕೆರು ಅಂಚಿನೆ ಕೃಷ್ಣ ಸರ್ಪ ಈ ಪಂಚಶಕ್ತಿಲೇನು ನಂಬುಳಿಕೆದ ಲೋಕಗು ಕೊರ್ನಂಚಿನ ಪವಿತ್ರವಾಯ ಮಣ್ಣು ಕೊಡಿಂಚಿರದ ಮಣ್ಣು ಸತ್ಯದ ಅಪ್ಪೆ ಪಳ್ಳಿತೋಕರು ಬಾಕುಡ್ದಿ ಉಂದುವೆ ಮಣ್ಣುಡು ತಾರಿದ ಒಲಿಡ್ದು ತಾರಿದ ಒಲಿದೆತ್ತದು ಮರಡ್ದು ಒಲಿದೆತ್ತದು ಮುಲ್ಪ ಐನು ಚಿಗುತ್ತದು ಮುಲ್ಪನೆ ಭಜೆ ಮಲ್ತದು ಮಾರೊಂದು ಪೋಪೇರಿಗೆ ಬೇತೆ ಮಂಜೇಶ್ವರ ಉದ್ಯಾವರ ಇಂಚಿತ್ತಿನ ಜಾಗೆಗೆ ಭಜೆ ಮಾರೊಂದು ಪೋನಾಗ ಒಂಜಾತು ಜಾಗೆಲೆಗೆ ದೃಷ್ಟಿ ಪಾಡ್ಬೇರು ಅಲ್ಪ ಬಾಕುಡೆರ್ನ 18 ಕ್ಷೇತ್ರಗಳು ಸ್ಥಾಪನೆ ಆಂಡು ಬಾರಿ ಪುರಪ್ಪುದು ಪನ್ಪುಂಡು ಅಂಚಿನೆ ಸತ್ಯದ ಅಪ್ಪೆ ಪಳ್ಳಿತೋಕರು ಬಾಕುಡ್ದಿ ಉಂದುವೆ ಪ್ರದೇಶಡು ತಾರಿದ ಮರಡ್ದು ಒಲಿದೆಪ್ಪುಬೇರು ಒಂಜಿ ಕಾಲಡು ಒಂದು ತಾರಿದ ಮರ ಇತ್ತನಂಚಿನ ಪ್ರದೇಶ ಆದಿತ್ತನೆ ಐನು ತಾರಿದ ಪಡ್ಪುಂದಲ ಪನ್ಪೇರು ಇನಿಕ್ಕಿಲ ಒಂಜಿ ತಾರಿದ ಮರ ಈ ಮಣ್ಣುಡು ತೋಜೊಂದುಂಡು ದುಂಬುದ ದಿನಟ್ಟು ಮುಲ್ಪ ಜೀರ್ಣೋದ್ಧಾರ ಮಲ್ಪನಂಚಿನ ಸಮಯಡು ಒವೇ ಕಾರಣಗಳ ಆ ಮರನು ದೆಪ್ಪಂದೆ
ಪರತ್ತನು ನಿಗಿಪ್ಪಂದೆ ಪೊಸತ್ತನು ತೋಡಂದೆ ಪೂರ್ವಕಾಲದ ಕಟ್ಟಿಗೆ ಒವ್ವೇ ರೀತಿಯ ಬೇನೆ ಆ ಒಂದಿನ ಲೆಕ್ಕನೆ ಎಲ್ಮೆದ 7 ಭಾಗದಾತ್ ಕುಂದು ಕೊರತೆ ಬರಂದನ ಲೆಕ್ಕನೆ ಈ ಮಣ್ಣನ್ನು ಅಭಿವೃದ್ಧಿ ಮಾಡ್ಬೋದು ಅದಾಗಿ ಪಂಡ ಆ ತಾರಿದ ಮರತ ಐತಿಹ್ಯ ಎಂಚಿನ ಕಲೆಕಾರ್ಣಿಕೆ ಎಂಚಿನ ಕದರಿ ಎಂಚಿನ ಐತ ತಿರ್ಲೆ ಎಂಚಿನ ಪೊರ್ಲೆ ಎಂಚಿನ ಅಂದು ನನ್ನದ ಸಂತೇತಿಗೆ ತೆರಿಪವನ ಅಗತ್ಯ ಉಂಟು ಅವು ಸಂದಿಡ್ಲ ಬಾರಿ ಪೊರ್ಲುಡು ಉಲ್ಲೇಖ ಆದುಂಡು ಎಂಚ ಪಂಡ ತಾರಿ ಪಡ್ಪು ಪೋಯಾಲೋ ತಾರಿ ದೋರಿ ಮೂರ್ಯಾಲು ಐನು ಸಣ್ಣ ಸಣ್ಣ ಚಿಗ್ರಿಯಾಲು ಅಳು ಕೊಡೆಂಚಿರ ಮಣ್ಣುಡು ತಾರಿ ಪಡ್ಪು ಪೋಯಾಲೋ ತಾರಿ ದೋಲಿ ಮೂರ್ಯಾಲು ಐನು ಸಣ್ಣ ಸಣ್ಣ ಚಿಗ್ರಿಯಾಲು ಅಳು ಕೊಡೆಂಚಿರ ಮಣ್ಣುಡು ಒಂಜಂಗಾರೆ ಬಾರೋಡು ಪಜೆ ಕಡಿ ಪಾಡ್ಯಾಲು ಅಲು ಮಗುತ್ತೊಂಜಂಗಾರೆ ಪಜೆತ್ತಾರು ಕಟ್ಯಾಲು ಸಣ್ಣ ಸಣ್ಣ ಚಿಗ್ರಿಯಾಲು ದುಂಚಿ ಪೂರ ಕಲೆಯಾಲು ಐಟ್ ಅಡ್ಡ ಸರ್ಪನು ಸೆಡಿತಾಲು ಅಲು ನೀಲ ಸರ್ಪನು ಸೆಡಿತಾಲು ಅವಳು ಕೊಡೆಂಚಿರ ಮಣ್ಣುಡು ಒಂದುಲೆ ಇಂಚಿತ್ತಿನ ಪವಿತ್ರವಾದ ಮಣ್ಣು ಈ ಕೊಡೆಂಚಿರದ ಮಣ್ಣು ಅಂಚ ಸತ್ಯದ ಅಪ್ಪೆ ಪಳ್ಳಿ ತೋಕರು ಬಾಕುಡ್ದಿ ಮುಲ್ಪ ಪಜೆ ಮಲ್ಪು ಬೇರೆ ಆ ಪಜೆನು ಬೇತೆ ಬೇತೆ ಊರಿಗೂ ಮಾರೊಂದು ಪೋಪೇರಿಗೆ ಮುಲ್ಪಾಡ್ದು ಸೀದಾ ಅಡ್ಕದ ಮಣ್ಣಗೆ ಪೋಪೇರು ಅಲ್ಪ ಅಡ್ಕದ ಉಳ್ಳಾಲ್ದಿಡ ಪಜೆ ಬೋಡ ಅಂದಕ್ಕೇನು ಬೇರೆ ಅವಳ ಸಂದಿಡ ಎಂಚ ಬರ್ಪುನ್ ಪಂಡ ಪಜೆ ಬೋಡ ಅಡ್ಕದ ಉಳ್ಳಾಲ್ದಿಲೆ ಪಜೆ ಕೆತ್ತು ಕೀರಾಯ ಪಳ್ಳಿ ತೋಕ್ರು ಬಾಕುಡುದಿ ಪಜೆ ಬೋಡ ಅಡ್ಕದ ಉಳ್ಳಾಲ್ದಿಲೆ ಪಜೆ ಕೆತ್ತು ಕೀರಾಯ ಪಳ್ಳಿ ತೋಕ್ರು ಬಾಕುಡುದಿ ಒಂಜಿ ಮೂಡಿ ಬಾರಿಲ ತರೆ ನಿಲ್ಕೆ ಎನ್ನೆಲ ಅಂಚ ಅಡ್ಕದ ಮಣ್ಣಿಗೆ ಬತ್ತದು ಅಲ್ಪ ಪಜೆನು ಬುಡ್ಪ ಬೇರೆ ಆ ಬುಡ್ಪನಾಗ ಐತ 4 ಮೂಲೆಲ ಅವು ಸರ್ಪದ ಜಡತ ಲೆಕ್ಕ ಉಪ್ಪುಂಡಿಗೆ ಆ ಪಜೆತ್ತ 4 ಮೂಲೆಲ ಸರ್ಪದ ಆಕಾರ ಉಪ್ಪುಂಡಿಗೆ ಮಾತ್ರತ್ತೆ ಬೈಲಬಾಕುಡ ಸಮುದಾಯದ 18 ಕ್ಷೇತ್ರದ 4 ಕ್ಷೇತ್ರಗೆ ಆ ಪಜೆತ್ತ 4 ಮೂಲೆಲ 4 ಕ್ಷೇತ್ರನು ತೋಷ್ಪೊಂದಿಪ್ಪುಂಡು ಅವಲ ಎಂಚ ತೋಷ್ಪೊಂದಿಪ್ಪುಂಡು ಪಂಡ ಒಂಜಿ ಕೋಡಿ ಪೋತುಂಡು ಕೊಡೆಂಚಿರ ಮಣ್ಣಿಗೆ ಒಂಜಿ ಬರಿ ಪೋತುಂಡು ಅಡ್ಕದ ಮಣ್ಣಿಗೆ ಒಂಜಿ ಬರಿ ಪೋತುಂಡು ಉದ್ದರದ ಮಣ್ಣಿಗೆ ಒಂಜಿ ಬರಿ ಪೋತುಂಡು ಬಡಜದ ಮಣ್ಣಿಗೆ ಇಂಚ 4 ಮೂಲೆಲ ಅವು ಸರ್ಪದ ಜಡತ ಪ್ರಕಾರ ಇತ್ತನದಾತರ ಆ ಪಜೆನು ಏರ್ಲಗೆ ತೊಂಜರ ಕಡೆಗೆ ಸತ್ಯದ ಅಪ್ಪೆ ಪಳ್ಳಿ ತೋಕರು ಬಾಕುಡ್ದಿ ಕೊಡೆಂಚಿರು ಬ್ರಹ್ಮಲ್ಲ ಎರ್ಮೆಲ ನಾಗಲ್ಲ ಸುಗಿತೊಂದು ಕಾಯನ್ನು ಗುಡ್ದು ಮಾಯಗೆ ಸೇರ್ಬೇರಿಗೆ ಐಡ್ದು ಬೊಕ್ಕ ಪಳ್ಳಿ ತೋಕರು ಬಾಕುಡ್ದಿ 6 ಕನ್ನಿ ಉಳ್ಳಾಲ್ದಿ ಪನ್ಪುನ ಪುರಪ್ಪುಡು ಮೆರೆಪೇರು ಇನಿಕ್ಕಿಲ ಬೈಲ ಬಾಕುಡ ಸಮುದಾಯದ ನಾಗಾರಾಧನೆದ ಸಮಯಡ್ ಪುಲ್ಯಕ್ಕಲದ ಸೂರ್ಯೋದಯದ ಪೊರ್ತು ನೇಸರದೇ ಬೇರು ಉದಿತ್ತು ಬರ್ಪುನಂಚಿನ ಪೊರ್ತು ಒಂಜಾತು ಪೂ ಪಿಂಗಾರಲು ಅರಳದ ಕಮ್ಮೆನ ಬರ್ಪುನಂಚಿನ ಪೊತ್ತು ಪಕ್ಕಿಲು ಮಾತು ಚಿಲಿಪಿಲಿಂದು ಪಿದೈ ಬರ್ಪುನಂಚಿನ ಪೊರ್ತು ಪೆತ್ತ ಕೈಕಂಜಲು ಕಿದೆಡ್ದು ಬರ್ಪುನಂಚಿನ ಅಮೂರ್ತ ಗಳಿಗೆಡು ಅಪ್ಪೆ ಕನ್ನಿಲ್ಲಾಲ್ದಿನ ನೇಮನೇರಿ ಹಾಕೊಂಡು ಬರೀ ವಿಶೇಷವಾದ ಈ ನಾಗನಲಿಕೆದ ಸಂದರ್ಭಡು ಸುರುಕು ನೇಲೆಕ್ಕೆರೆಗೆ ನೇಮ ಹಾಕೊಂಡು ಪಂಡ 77,000 ಜಡತ ಕರಿಯ ಸಂಕಪಾಲೆ ಅವು ನೇಲಿಯನ್ನೇರು ಅಂಚಿನೆ 77,000 ಜಡತ ಬೊಲ್ಯ ಸಂಕಪಾಲೆ ಅವು ಎಲ್ಲಿಯನ್ನೇರು ಈ ಎಲ್ಲಿಯನ್ನೇರು ನೇಲಿಯನ್ನೇರು 2 ಸಂಕಪಾಲ ದೈವದ ಅಪ್ಪೆ ಐನಂಚಿನ ದೆಯ್ಯಾರು ಅರೆನು ನೇಲೆಕ್ಕೇರನ್ನು ನಂಬು ಬೇರೆ ಅರೆಗೆ ಸುರುಕು ನೇಮನೇರಿ ಹಾಕೊಂಡು ಐಡ್ದು ಬುಕ್ಕ 77,000 ಜಡತ ಕರಿಯ ಸಂಕಪಾಲೆ ಐನಂಚಿನ ನೇಲಿಯನ್ನೇರೆಗೆ ಐಡ್ದು ಬುಕ್ಕ ಎಲ್ಲಿಯನ್ನೇರೆಗೆ ಈ ಎಲ್ಲಿಯನ್ನೇರೆಗೆ ನೇಲಿಯನ್ನೇರೆಗೆ ಸೇವೆ ಆಪುನಂಚಿನ ಪೊರ್ತುಡು ನೂತ ಒಂಜಿ ಪಾಲೆದ ಸಿರಿಮುಡಿತ ಮುಖೇನ ವಿಶೇಷವಾದ ಆರಾಧನೆ ಹಾಕೊಂಡು ಐಡ್ದು ಬೊಕ್ಕ ಪುಲ್ಯಕಲದ ಪೊರ್ತುಡು ಅಪ್ಪೆ ಕನ್ನಿಲ್ಲಾಲ್ದಿಗೆ ನೇಮ ಹಾಕೊಂಡು ಕನ್ನಿಲ್ಲಾಲ್ದಿನ ನೇಮ ಸೂರ್ಯೋದಾಗ ಆಯ್ಡ್ನ ಹಿಡಿದು ಬೊಕ್ಕ 77,000 ಜಡತ ಕರಿಯ ಸಂಕಪಾಲೆ ಕೃಷ್ಣ ಸರ್ಪದ ರೂಪಾಡು ಮರಿಯಾದು ಬಿರ್ಮೆರ್ದ ಕಲಕ್ ಬರ್ಪೇರು ಇಂದೇನು ಮರಿಕಲ ಅಂದು ಪನ್ಪೇರು ಅಲ್ಪ ನಾಗನ ಒಂಜಾತು ಅಬತ್ತಾರನ್ನು ತೋಷ್ಪಾಯರು ಹಾಕೊಂಡು ಅಪಗ ನಾಗನು ಒಂಜಿ ಬ್ರಾಹ್ಮಣ ವೇಷಧಾರಿ ಬತ್ತದು ಆ ನಾಗನು ತಾರ್ಪೆರ ತೂಪೇರು ನಾಗನ ಕಲೆ ಕಾರ್ಣಿಕನು ಭಗ್ನ ಮಲ್ಪೆರು ತೂಪೇರು ಅಂಡ ಐಕ್ ಬಾಕುಡ ಸಮುದಾಯದ ಮೂಲ ವ್ಯಕ್ತಿ ಬಾಕುಡೆರ್ನ ಅರಸು ಐನಂಚಿನ ಅಂಗಾರ ಬಾಕುಡೆ ಶ್ವೇತ ವರ್ಣಧಾರಿಯಾದ ಬರ್ಪೇರು ಜನಿವಾರದ ತನ್ನ ಮೂಲದ ಜನಿವಾರ ಪಾಡೊಂದು ಬತ್ತದು ಆ ನಾಗನು ಸಮಾಧಾನ ಮಲ್ಪು ಬೇರೆ ಕೋಪುಡು ಸುಯಿಂತೊಂದಿತ್ತಿನ ನಾಗನು ಸಮಾಧಾನ ಮಲ್ಪು ಬೇರೆ ಆ ಬ್ರಾಣೇರು ಐಕೆ ಕುಕ್ಕಂಬಿಲಾಡದು ತಪ್ಪು ದಕ್ಕದು ಉಪದ್ರ ಮಲ್ತೊಂದಿಪ್ಪು ಬೇರೆ ಅಪಗ ಕೋಪಡು ಸುಯಿಂತೊಂದಿತ್ತನ ನಾಗನ ಸಮಾಧಾನ ಮಲ್ಪೆರೆ ಅಂಗಾರ ಬಾಕುಡೆ ಬತ್ತದು ಬೋಡು ತಲೆಕನ ಪ್ರಾರ್ಥನೆ ಮಲ್ತೊಂದು ಬೇರೆ ಈ ಕಾಲಗ್ ಬತ್ತದು ಎಂಕ್ಲೆಗೆ ಸತ್ಯದ ದರ್ಶನ ಕೊರಿಯ ನಾನಾ
ಪಿರ ಕಂತದು ಮೇಲ್ಕಾಲದ ನೇಮಗಾನಗ ಪಿರ ಉದಿತ್ತು ಬಲ ಅಂದು ಪನ್ನಗ ಆ ಸುಯಿಂತೊಂದಿಂತೆನಂಚಿನ ನಾಗೆ ಪಿರ ಪಾತಾಳ ಲೋಕ ಕಂತುವಿರ ಅಪಗ ನಾಗನು ಕುಕ್ಕಂಬಿಲ ಪಾಡ್ದು ನಾಗನು ಬರ್ಪಯರ್ಲ ಬಾಕುಡೆರೆಗೆ ತೀರ್ನು ಅವೇ ಪ್ರಕಾರ ವಿಷ ಏರ್ದು ಸುಯಿಂತೊಂದಿತ್ತನಂಚಿನ ಕೋಪೊಡಿತ್ತನಂಚಿನ ನಾಗನು ಪಿರ ಸಮಾಧಾನ ಮಲ್ತದು ಪಿರ ಪಾತಾಳ ಲೋಕ ಕಂತೆಯರ್ಲ ಬಾಕುಡೆರೆಗೆ ತೀರ್ನು ಬಂದಿಲ್ಲ ಇಂಚಿತ್ತಿನ ಒಂಜಿ ಸಮುದಾಯದ ಬಾರಿ ಪೆರ್ಮೆದ ಒಂಜಿ ನಾಗಾರಾಧನೆದ ಮೂಲ ಕ್ಷೇತ್ರ ಉದಿಪುದ ಕ್ಷೇತ್ರ ಈ ಮಣ್ಣು ಬೈಲ ಬಾಕುಡೆರ್ನ ಮೂಲ ಅಪ್ಪೆ ಪಳ್ಳಿ ತೋಕೂರು ಬಾಕುಡೆ ದಿನ ಆರ್ನ ಒಂಜಿ ಬಾರಿ ಪೊರ್ಲ ಕಂಟದ ಸಂಧಿ ಅಂಚಿನ ನೇಲಿ ಅನ್ನೆರು ಎಲ್ಲಿ ಅನ್ನೆರು ಉಳ್ಳಾಲ್ತಿ ಅದ್ಭುತವಾಯಿನಂಚಿತ್ತನ ಕತೆ ಪಂಡರು ಆ ಸಂಧಿದೊಟ್ಟಿಗೆ ಇರು ಪನ್ನಗ ಎಂಕ್ಲೆ ಮೇಯಿರ್ ಮೇನಾಪುಂಡು ಇರಿಗೆ ಸಮಸ್ತ ವೀಕ್ಷಕ ಬಂಧುಗಳ ಮತ್ತಿರದು ಸೊಲ್ಮೇಲೆನ ಸಂಧ ಐತೆ ಅಂತಂದ್ರೆ ಈ ಕೊಡಂಚೇರಿ ಕ್ಷೇತ್ರ ಉಡುಪಿ ಕ್ಷೇತ್ರಗೂ ಜುಮಾದಿ ಎಂಚ ಬತ್ತಿನಿಗೆಂಡ ಜುಮಾದಿ ಈ ಪಳ್ಳಿತೋ ಅಪ್ಪ ಪುಣಗನೆ ಬತ್ತನಂಚಿನ ಜುಮಾದಿ ಅಂಚ ಆಗ ಬೆಳಕದ ನಂಬಂದ್ರ ಹೊಡ್ತೋಡು ನಂಬೇರು ಕೊಡಂಚೂರ ಬೂಡು ಹೊಂಡದು ಜುಮಾದಿ ಬತ್ತನಿ ಜುಮಾದಿ ಬತ್ತದು ಮೂಲು ಓಮಗು ಗುಲ್ಲಿಯರು ಓಮಗ ಕುಲ್ಲುದಾತ ಹೊಡ್ತೋಡು ತಾರಿದಾತ ಹೊಗೆಲಕ್ಕವೇರು ಅಟ್ಟದಾತ ಮುಟ್ಟ ತೂಲಕ್ಕವೇರು ಅವಾಗ ನೀಲೇಶ್ವರಡು ತಂತ್ರ ಮಂತ್ರ ಕಲ್ತದ್ದು ಜುಮಾದಿ ನಡೆ ಬರ್ಪೇರು ಅವಾಗ ಜುಮಾದಿಗೆ ಮಾಯಡು ಗೊತ್ತಾಪನು ಎರಡು ಕೊನೆಯರ ಬತ್ತೀನಿ ಅಂದು ಅವಾಗ ಗೋವಿಂದನು ಬತ್ತಾತ ಗೋಮದ ಗುಂಡದ ಕುಳ್ಳವೇರು ಕುಳ್ಳದು ಪರಂದು ಕೊರ್ಪೇರು ಪರಂದು ಕೊರ್ಪನು ನೆಡ್ಡೆಲ್ತಾರು ಅಪ್ಪ ಕಳಿ ಒಂದು ಪೇರು ಕೊರ್ಪೇರು ಪೇರು ಕೊರ್ಪನು ಕಳಿನೂ ಕೊರ್ಪೇರು ಅವಾಗ ಜುಮಾದಿ ಮನ್ಪೆ ಜಾತಿ ಕೆಟ್ಟನೆಲ್ಲ ಜನ್ಯಾರ ಕಡಿಪಾಡ ಎನ್ನ ಎಡತವಾಗೋಡು ಉಂತೊಲ್ಲ ನನ್ನದು ಅಕಲಿಗೆ ಗೋವಿಂದಾಗ ವರ್ತನೆಯಾಗಿ ಎಡತವಾಗ ಸ್ಥಾನನು ಕೊರ್ಪೇರು ಐದಕ್ಕೆ ಮನ್ಪೇರು ಎಂಗೆ ಸಾರುತ್ತೊಂಜಿ ನುಡಿ ನಿಂಗೆ ಸಾರುತ್ತೊಂಜಿ ಗಡಿ ನನ್ನದು ನಮ್ಮೊಟ್ಟಿಗೆ ಬಾಕುಡ ಸಮುದಾಯ ಕೇರಳ ಕರ್ನಾಟಕ ಬಾರಿ ಪೊರ್ಲಕಂಠದ ಕೂಟೊಂಡು ಬಲಿಷ್ಠವಾಯಿನ ಕೂಟೊಂಡು ಐತ ಗುರ್ಕಾರಾಯನಂಚಿತ್ತನ ಪಂಡ ಅಧ್ಯಕ್ಷರಾಯನಂಚಿತ್ತನ ವಿಜಯ್ ಪಂಡಿತರು ನಮ್ಮೊಟ್ಟಿಗೊಳ್ಳೆರೆ ಅರಡ ಈ ಕ್ಷೇತ್ರದ ಒಂಜಾತ ಕತೆಕಲ್ನ ಬಗ್ಗೆ ತೆರೆಯೋಣ ವಿಜಯಣ್ಣ ನಮಸ್ಕಾರ ಭಾರಿ ಖುಷಿಯಾಪುಂಡು ನಮ್ಮ ಭಾರಿ ಪ್ರಾಚೀನ ಕ್ಷೇತ್ರಗಳ ಬೈದ ಮೂಲು ನೇಲಿ ಅನ್ನೆರಿಗೆ ಎಲ್ಲಿ ಅನ್ನೆರಿಗೆ ಸಿರಿಮಿಡಿ ಆಪುಂಡು ಪನ್ಪೇರು ಅವಳ ಅವು ಆಪುಣಂದ ಪಾಲೆದವೆ ಅವಳು ಆಯ್ತಾ ಕ್ರಮ ಇಂಚ ವಿಜಯಣ್ಣ ಪಂಡ ಮತ್ತು 4 ಹಕ್ಕದ ಹಿರಿಯಾಕಳನ್ನು ಉಳ್ಳೇರು ದೈವಸ್ಥಾನದ ದೇವಸ್ಥಾನದ ಹಿರಿಯಾಕಳು ಐಕೆ ಪಾಳೆಗೆ ಪಾಸಿನ ಒಂಜಿ ಕಾರ್ಯ ಉಂಟು ಅಪ್ಪಂಡ ದುಮ್ಮನಾಣಿ ರಾತ್ರಿ ಬರ್ತದೆ ಅಕ್ಲೈತ ಶುದ್ಧ ಮುದ್ರಿಕೆಡು ಮುಲ್ಪ ಪಾಲೆ ನೀರು ತರ್ಪೋಡು ಪಾಲೆಗೆ ಪಾಸ ಕುಲ್ಲುದು ದುಮ್ಮನಾನಿ ಬತ್ತದು ಕನತದು ಕೆರೆಟ್ಟು ನೀರುಗವೆನು ಕತ್ತಿರದು ಕನತು ತರ್ಪೋಡು ಐಕೊಂದು ಕೆರೆ ಉಂಡು ಅವು ಐಡ್ದ ಬೊಕ್ಕ ಅಕ್ಲು ಐಕಿ ಪಜಿ ಮಡಲ್ಡು ಪಂಡ ಪಜಿ ಮಡಲ್ಡು ಜಪ್ಪೋಡು ಕ್ರಮ ಅಕುಲ್ ಬಜ್ಜಿ ಮಾಡಲು చెప్పు ಪಜಿ ಮಡಲ್ಡು ಜಪ್ಪೋಡು ಬೊಕ್ಕ ಪಲಹಾರ ಲಂಚಿನೆ ಇಂಚಿನ ಅಲ್ಲ ಪಲಹಾರ ಲೈಟ್ ಇಂಚಿನ ಪಲಹಾರ ಮಲ್ತ ತಿನ್ ಅನ್ನ ನುಪ್ಪು ಬುರ ತಿನ್ರಜ್ಜಿ ಪಲಹಾರ ತಿನ್ನೋದಲ್ಲಜ್ಜಿ ಬೊಕ್ಕ ಪೇರು ಪಾಟ್ನ ಚಾವರಿಯರಜ್ಜಿ ಅಂಚ ಬಾರಿ ಶುದ್ಧಾಚಾರೋಡು ಐನ ಮಲ್ಪುಂಡು ಬೊಕ್ಕ ಮಲದನಿ ಕಾಂಡೆ ಐನ ಪಾಲೆನ ಮಾತ ನೀರ್ದು ದೆತ್ತದು ಬರ್ತದು ಐತ ಪೂಜಾ ವಿಧಿ ಕರ್ಮ ಮಾತ ಬತ್ತಿ ಬೊಕ್ಕ ವಾ ರೀತಿದ ಪೂಜೆ ಐಕೆ ಪೂಜೆ ನಮ್ಮ ಸಾಧಾರಣ ನಮ್ಮ ದುಂಬದ ಹಿರಿಯಾಕ್ಲಿಂಚ ಮಲ್ತದು ಧೂಪ ಬತ್ತದು ಧೂಪಾರತಿ ಮಲ್ತದು ಧೂಪ ಕೊರದು ಅವೇನು ಕಾಣತದು ನಲಿಕೆ ಸಮುದಾಯದಕ್ಲೆ ಕಂತು ಕೊರ್ಪೇರು ಐದು ಬೊಕ್ಕ ಅಕ್ಕಲ ಐನು ಮಾತ ಐಕೆ ಬೋಡಾಪ ನಂಚಿನ ಆ ಪಾಲೆನ ಮಾತ ರೂಪ ಮಾತ ಬರ್ಪ ಒಂದು ನಾಗನ ರೂಪ ಬರ್ಪ ಅದು ಐಕೆ ಚಿತ್ರ ಮಾತ ಮಲ್ತೊಂದು ಐನು ಸಿರಿಮುಡಿకి ಜೋಡಣೆ ಮಲ್ಪೊಂದು ಅಂದ್ ಲೆಂಕಿರಿದ ಸಿರಿ ಲೆಂಕಿರಿಯ ಬಿದಿರ ಬಿದಿರು ಬಿದಿರದ ಜೋಡಣೆ ಮಲ್ಪೊಂದು ಜೋಡಣೆ ಮಲ್ತದ ಐಕೆ ವಿಶೇಷವಾದಂತ ಅಲಂಕಾರ ಮಲ್ಪೊಂದು ಪೂತ ಅಲಂಕಾರ ಪೊರ್ಲು ಮಲ್ತದ ಅವು ಮಲ್ಲ ಸಿರಿಮುಡಿ ಆಪುಂಡು ಸಾರತ್ತೊಂಜಿ ಪಾಲೆದ ಲೆಕ್ಕ ಅತೆ ಇನ್ನು 101 ಪಾಲೆದ ಸಿರಿಮಿಡಿ ಮಲ್ಪೇರು ಅತೆ ಇಂಚ ಇತ್ತೆ ನಮ್ಮ ಒಂಜಿ ವಿಶೇಷವಾದ ಸಾನ್ನಿಧ್ಯ ಉಂಡು ಒಂದು ಪ್ರಾಕೃತಿಕವಾಯಿನ ಸಾನ್ನಿಧ್ಯ ನೆತ್ತೊಂಜಿ ಬಾರಿ ಕಾರಣಿಕದ ಒಂಜಿ ಘಟನೆ ನಡತನ ಬರ್ತೇವೆ ಪಂಡ ನಮ್ಮ ಬಾಕುಡ ಸಮುದಾಯಡು ಒಂದು ಬಾರಿ ಮಲ್ಲ ಒಂಜಿ ಕಾರಣಿಕದ ಜಾಗೆಂದೆ ಪನೊಲಿ ದಯಂದಿಕೆಂಡ ಅಪ್ಪೆ ಪಲ್ಲಿತು ಕುಡಿದಿ ಬಾಕುಡ್ದಿ ಅಪ್ಪೆ ಮುಲ್ಪ ಮಾತಾ ರೀತಿಲ್ಲ ಪ್ರಥಮವಾದ ಉಂಡಾಯಿನಂಚಿನ ಭೂಮಿದೆ ಪನೊಲಿ ಪಂಡ ನಮ್ಮ ಹಿರಿಯಾಕ್ಲು ಪಂಡಿನಂಚಿನ ಆಧಾರದ ಪ್ರಕಾರ ಅಂಚನೆ ಇತ್ತೆ ದೈವನ ಅರ್ಥಗೆರೆ ಅಂಚನೆ ಐಕೆ ಬೋಡಾಪನ ಜನಕ್ಕುಲು ಪಂಡಿ ಪ್ರಕಾರ ಐತ ವಿಶೇಷತೆ ಮುಲ್ಪ ಅಂಚ ಉಂಡು ಅವಾಗ ಇನ್ನು ಬಾರಿ ಭಕ್ತಿಡು ಐನು ಬೋಡ ಲೆಕ್ಕ ಈ ಕುಟುಂಬ ಅಂದತ್ತು
ಪಂಡ ಮೊತ್ತವಾದ ತೂನಗ ನಮಕ್ ಬಾಕುಡ ಸಮುದಾಯಡು ಈ ನಾಗಾರಾಧನೆ ಉಪ್ಪಣಂಚಿನ ಜಾಗೆ ಪೂರ 18 ದೈವಸ್ಥಾನ ಉಡ್ಲ ಆಚರಣೆಡು ಒಂಜೇ ವಿಧ ಲೆಕ್ಕ ಕ್ರಮ ಅಂಚನೆ ನಾಗರ ಪಂಚಮಿಲ್ ಅಂಚನೆ ಬಾರಿ ಐನು ಒಂಜಿ ಶುದ್ಧಾಚಾರೋಡು ಮಲ್ತೊಂದು ಐಕೆ ಆತು ದಿನ ವೃತ ಪತೊನ್ವೇರಿ ಪತ್ತದ ಮಾತ ಆತು ಶುದ್ಧ ಮುದ್ರಿಕೆಡು ದುಂಬದ ಹಿರಿಯಾಕ್ಲು ಎಂಚ ಮಲ್ತೊಂದು ಬೈದೇರ ಐನ ಅಂಚನೆ ಆಚರಣೆ ಇತ್ತದಕ್ಕೆಲ್ಲ ಕೊಂಡಾಡೊಂದುಲ್ಲೆ ಅವಾಗ ಸಮಯ ಬದಲಾವಣೆ ಅಂಡ್ಲ ಆಚರಣೆದು ವ್ಯತ್ಯಾಸ ಆಗ್ತಿತ್ತು ಅಂಚೆ ಬೊಕ್ಕೊಂಜಿ ವಿಶೇಷ ಉಂಡು ಸರ್ ಈ ಮಣ್ಣು ಪಂಡ ನೆಟ್ಟು ಪಂಡ ದುಂಬುದ ಕಾಲೋಡು ಒಂಜಿ ಮುಸ್ಲಿಂ ಜನಾಂಗ ಮೂಲು ಬೆನ್ನಿ ಮಲ್ತೊಂದಿತ್ತೇರು ಕಂಡೋಡು ಈ ಬೆನ್ನಿ ಮಲ್ಪುನಂಚಿನ ಪೊರ್ತುಡು ಅಲ್ಪ ಈ ಎರುಕುಲು ಈ ಮಲ್ಪನಂಚಿನ ಬೋರಿ ದಪ್ಪನ ಪೊರ್ತುಡು ಎರು ದುಂಬು ಪೋಪುಚ್ಚಿ ಅವು ದಯಿಂದ ತೂಣಗ ಐಕ್ ಕಣ್ಣಲ ತೋಜಿ ಅವು ಸ್ತಂಭನ ಆತನು ಆ ಸ್ತಂಭನ ಅನ್ನಗ ಮೆಕ್ಲ ಐಕ್ ಬೋಡ ನಿಂಚಿನ ಜನಕ್ಲೇನ್ ಮಾತ ತುಯ್ಯರು ತೂದು ಐಕ್ ಸಂಬಂಧಪಟ್ಟಿನ ಜನಕ್ಲೇನ್ ಮಾತ ಬರ್ಪಾದು ಆ ಹಿರಿಯಾಕ್ಲು ಐಕ್ ಒಂಜಿ ಚೂರು ಮಂಜಾಲದ ಪೊಡಿ ತೆತ್ತದು ಐತ ಸತ್ಯಳ್ನ ಬೇರೆ ಮೇರ್ನ ಮಂಜಲ್ದ ಹೊಡಿ ಪ್ರಸಾದನ ಬಾಡಿ ತಕ್ಷಣ ಐಕ್ ಕಣ್ಣು ಪ್ರಕಾಶ ಅಂಡು ಬಲಿಕೆ ತಿಕ್ಕೊಂಡು ಅವು ಚಾಲನೆಗೆ ಬರ್ತೀನಿ ಮುಲ್ತ ಒಂಜಿ ಮಣ್ಣದ ಬಾರಿ ಮಲ್ಲ ವಿಶೇಷ ಅಕ್ಕಲ್ ಇನಿಕಲದಲ್ಲ ಪರಕೆದಲ್ಲ ಉಂಡ ಇತ್ತೆಲ್ಲ ಐಕ ಬೋಡ ಏನಂಚಿನ ಪರಕೆಲ್ಲ ಕೊರ್ಪೇರು ಅಂಚಿನ ಮೂಲು ನಮ್ಮ ಐತೆ ಈ ದೈವಸ್ಥಾನದ ಪಕ್ಕಡೊಪ್ಪರ ಅಂಚಿನ ಗುತ್ತದ ಇಲ್ಲದಕ್ಲೊಲ್ಲೇರು ನಮಗಿತ್ತೆ ಬೋಡ ಲೆಕ್ಕ ಮುರಣಿ ಅಷ್ಟಮಂಗಲ ಪ್ರಶ್ನೆ ಅಂಚಿನ ಬಾಕಿದ ತಾಂಬೂಲಂಜಿ ಪ್ರಶ್ನೆ ಎಲ್ಲ ತೂದಾನಗ ಅಟ್ ಕೆಲವು ವಿಚಾರಗಳು ಬರ್ಪಡಂಚಿನ ಸಮಯಡು ಅಕ್ಕಲೇ ಎಡ್ಡೆ ತೆರಿದು ಈ ಜಾಗೇನು ಅಕ್ಕಲು ಬಿಡುದು ಕೊರಿ ಎಲ್ಲ ಉಚಿತವಾದ ನಮ್ಮ ತುಂಬ ಪ್ರಾಚೀನವಾದ ನಿಖಲವೆಂದಾಂಡ್ಲ ಇತ್ತ ಒಂಜಿ ಬಂಟ ಸಮುದಾಯದ ಕೈಟುಂಡು ಆಕುಲು ಈತ್ ಭೂಮಿ ಇಲ್ಲ ಈ ದೈವ ಸತ್ಯಳ್ನ ದೈವ ಗುಪ್ಪಾಡು ಪೊರ್ಲುಡೆ ಮಲ್ಪೋಡು ಬಂಡದು ಮುರಣಿ ಅಂಕನ ಮುಲ್ಪಂಜಿ ಕಾರ್ಯಕ್ರಮ ಎಲ್ಲ ನಮ್ಮ ಸುರೇಶ್ ಕುಮಾರ್ ಮಂಗಲ್ಪಾಡಿಂಬೇರ್ನ ಸಾರಥ್ಯೋಡು ಒಂಜಿ ನಡತುಂಡು ಒಂಜಿ ನಿಧಿ ಸಂಚಯನ ಕಾರ್ಯಕ್ರಮ ಆನಿ ಆರೋಗ್ಯ ಆ ವೇದಿಕೆಡು ಮಾತ ಲೆತ್ತೊಂದು ಅಕ್ಲೆಗೆ ಒಂಜಿ ಗೌರವಲ ಕೊರೊಂದು ಫಲಪುಷ್ಪ ಮಾತ ಕೊರೊಂದು ಆನಿ ಆರು ಪ್ರಕಟ ಮಲ್ತೇರಿ ಈ ಜಾಗೆ ನಿಖಿಲೆನ ಕೈವಶದ್ದು ಜನ ಕೊರ್ಪೆ ಬೋಡ ನಂಚಿನ ರೀತಿಗೆ ಐತ ದಾಖಲೆ ಮಾತ ರೆಡಿ ತಯಾರು ಮಲ್ತೊಂದು ಉಳ್ಳೇ ವಿಜಯಣ್ಣ ಭಾರಿ ಪೊರ್ಲುಡು ಈ ಭೂಮಿದ ನನ್ನ ಮೂಲ ದಕ್ಕಲಿಗೆ ಕೂಡ ಭೂಮಿಯನ್ನು ಕೊರ್ಪನಂಚಿತ್ತನ ವ್ಯವಸ್ಥೆ ಜಾಗದ ಕಾರಣಿಕದ ಕತೆ ಅಂಚಿನ ಸಿರಿಮುಡಿದ ಕತೆ ಭಾರಿ ಪೊರ್ಲು ತೆರಿಪಾಯಿರಿ ಸಮಸ್ತ ವೀಕ್ಷಕ ಬಂಧುಗಳವ ತೆರೆದಿರಿಗೆ ಸೊಲ್ಮೇಲಿನ ಸಾಧ್ಯ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂದೈದ ಮಲ್ಪನಂಚಿತ್ತಿನ ದಾಖಲೀಕರಣ ಯೋಜನೆದನ್ವಯ ದೈವದ ನಿಲಯ ಪಣಪುನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ಕೊಡೆಂಚೀರಿದ ಈ ಪುಣ್ಯ ಮನ್ನಗ ಬೈದ ಮುಲ್ತ ಕ್ಷೇತ್ರದ ಒಂಜಿ ಗುರುಕಾರನ ನೆಲೆಟ್ಟು ಗೌರವಾನ್ವಿತ ಪದ್ಮನಾಭ ಅಂಗಡಿ ಪದವು ಮೆರೆನು ಇತ್ತೆ ಸರ್ಕಾರದ ವತಿರ್ದು ಗೌರವ ಮಲ್ಪನಂಚೆತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಇಡೀ ಬಾಕುಡ ಸಮುದಾಯದ ಜನಾಂಗಗಳೇರೆ ಐತೊಟ್ಟಿಗೆ ನಮ್ಮೊಟ್ಟಿಗೆ ನಮ್ಮ ಟಿವಿದ ಪ್ರಖ್ಯಾತ ನಿರೂಪಕರಾಯಿನಂಚೆತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಯುವ ಪ್ರಶಸ್ತಿ ಪಡೆಯನಂಚೆತ್ತನ ನವೀನ್ ಶೆಟ್ಟಿ ಎಡ್ಮೆ ಮಾರ್ ಮೇರ್ಲ ಉಳ್ಳೇರೆ ಮೇರ್ನ ಸಮಕ್ಷ ಮಾಡಿತ್ತೆ ಗೌರವ ಮಲ್ಪನ ಪೊರ್ತು ಬೆರ್ಮೆರೆ ಮೂಲದ ನಾಗಾರಾಧನದ ನೇಲ್ಯನ್ನೆರು ಎಲ್ಯನ್ನೆರು ನೇಲ್ಯಕ್ಕೇರು ಎಲ್ಯಕ್ಕೇರು ಪಣಪುನ ಒರುಟು ಆ ಸರ್ಪಾರಾಧನೆದ ಗೋವಿಂದ ಜುಮಾದಿನ ಪುಣ್ಯ ಸಾನ್ನಿಧ್ಯದ ಪೊರ್ಲ ಕತಿಕ್ಲಿನ ಕೆಬಿಕೊಂಡೆ ಮಲ್ತದು ಉಡಲ್ ಅರಲ್ತದು ನಮ್ಮ ಭಾರಿ ಪೊರ್ಲುಡು ಕೇಂಡ ಪ್ರಕೃತಿದ ಆರಾಧನೆಂದು ಪ್ರಕೃತಿದ ಮಟ್ಟೆಲ್ಡು ಒವೇ ರೀತಿದ ಇತ್ಯದ ಕಾಂಕ್ರೀಟ್ದ ನಿಲೆನಂಕ ತಿಕ್ಕುಜಿ ಪ್ರಕೃತಿಕ್ ನಂಚಿತ್ತನ ಕಲ್ಲು ಮೂಲೋಡಿ ಎಲ್ಲಿಯ ಕಲ್ಲಿತ್ತನ ಬುಲೆದು ಮಲ್ಲ ಹತ್ತಂಡು ಆ ನಾಗನ ಕಲ್ಲು ಐತೊಟ್ಟಿಗೆ ಮುರ ಕಲ್ಲದ ನಡೆತೂಪ ಸುತ್ತ ನಮ್ಮ ಅರಂಟೆರೆ ತೀರಂದಿನಾಥ ಮಲ್ಲ ಒಂಜಿ ಗೋಳಿದ ಮರ ಇತ್ತಂಡು ಅವು ಇತ್ತೆ ಭೂಮಿದಾನ ಆದ ಪೋತುಂಡು ಅವು ಪಲ್ಲಿ ತೋಕುರು ಬಾಕುಡೆದಿ ತನ್ನ ಪಜೆ ಮೊಡಿದು ಕಟೊಂದಿತ್ತಿನಂಚಿತ್ತನ ಗೋಳಿದ ಮರ ಆದಿತ್ತಂಡು ಅಂಚಿತ್ತಿನ ಪಲ್ಲಿ ತೋಕುರು ಬಾಕುಡಿದಿ ಬಣ್ಪನಂಚಿತ್ತಿನ ಬಾಕುಡ ವಂಶದ ಅಪ್ಪೆನ ಬೆರಿಪತ್ತೊಂದು ಬತ್ತನಂಚಿತ್ತಿನ ಅಪ್ಪೆನ ಒಟ್ಟಿಗೆ 18 ಜಾಗೆಡು ಕೊನೆ ಊರಿನಂಚಿತ್ತಿನ ಆದಿ ಉದಿಪುದ ಜಾಗೆ ಈ ಒಂಜಿ ಕೊಡಂಚೀರದ ಮಣ್ಣದ ಪುಣ್ಯ ಶಕ್ತಿಲ್ನ ಅನುಗ್ರಹ ನಂಗೆ ಮಾತಿರ್ಲಿಕ್ಕಿಲ್ಲ ತಿಕ್ಕು ನಲ್ಕಾಂಡು
ಆ ನಾಗದೇವಿಯರನ್ನ ಆ ಬೆರ್ಮೆರ್ನ ಕಣ್ಣಿ ಉಳ್ಳಾಲ್ತಿನ ನೇಲಿ ಅನ್ನೆರ್ನ ಎಲ್ಲಿ ಅನ್ನೆರ್ನ ನೇಲಿ ಅಕ್ಕೆನ ಎಲ್ಲಿ ಅಕ್ಕೆನ ಅಂಚೆನೆ ಆ ಜುಮಾದಿನ ಅಂಚೆನೆ ಮಾಯಾದ ಬತ್ತಿನಂಚಿತ್ತಿನ ಗೋವಿಂದ ಜುಮಾದಿನ ಅನುಗ್ರಹ ನಂಗೆ ಮಾತೆರೆಗ್ಲಿಪ್ಪಡು ನಂಗೆ ಮೂಲು ತೋಜು ನಂಚಿತ್ತಿನ ಒಂಜಿ ಕಲ್ಲು ಜುಮಾದಿನ ವಿಶೇಷವಾದ ಜಿಡ್ಡೆ ಕಲ್ಲು ತೋಜುವ ಒಂಜಿ ಮರ್ಗಿಲ್ಡು ಕುಕ್ಕಂಬಿಲ ಕುಕ್ಕುಲ ಪೆಲತಲ ತಪ್ಪುದ ಒಂಜಿ ಅಂಬಿಲ ಕಟ್ಟದು ಅಡೇ ಕೃಷ್ಣ ಸರ್ಪೆ ಬತ್ತದಾನಗ ಅವಳು ಆ ದೈವನು ಜಮಿಪುನ ಪಂಡ ಸರ್ಪನು ಜಮಿಪುನ ಒಂಜಿ ವಿಧಾನಡು ಅಕ್ಕಲಿಗೆ ಆ ರೀತಿ ಶಿಕ್ಷೆ ಕೊರ್ಪುಂಡು ಪಣಪುನಂಚಿತ್ತನ ನೇಮೋತ್ಸವದ ಪೊಲಬು ತೋಜವುನಂಚಿತ್ತನ ನಿಲೆಲ್ಲ ಮತ್ತುಯ್ಯ ಒಟ್ಟು ಈ ಕ್ಷೇತ್ರದ ಕಾರಣಿಕನು ಪನ್ನಗ ನಂಗೆ ಮೆಯ್ಯಿ ಇರ್ಮೆನಾಪುಂಡು ಮಾತೆರೆಗಲ ಈ ಕ್ಷೇತ್ರದ ಸರ್ವಶಕ್ತಿನ ಅನುಗ್ರಹ ತಿಕ್ಕಡು ನಮ್ಮೊಟ್ಟಿಗೆ ಬೈಲ ಬಾಕುಡ ಸಮುದಾಯದ ಮಾತ ಬಂದುಳುಲ್ಲೆರೆ ಅಕ್ಲಿಗೆ ಮಾತೆರೆಗಲ ಈ ಪೊರ್ತುಡು ಸೊಲ್ಮೆ ಸಂದೈತ ಮಂತಂದು ವೀಕ್ಷಕ ಬಂಧುಳೆ ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪುನಂಚಿತ್ತಿನ ತುಳುನಾಡ ದೈವನೆಲೆ ಕಾರ್ಯಕ್ರಮ ಈ ಕಾರ್ಯಕ್ರಮವು ನಿಖಲ ಮಾತೆರನಲ್ಲ ಅನುಕೇನೊಂದು ಮುಗಿತಲ್ಲದ ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೆ